ಬೋ ಅಜ್ಜ ತುಲೆ ಮೂಳು ಚೂರು ಪಡೆ ಜಸ್ಟ್ ಪುಣೆ ಉಂಡು ಸೋಕುದ ಪಕ್ಕಿದ ಗೂಡು ತುಲೆ ಬೂರ್ದು. Hi guys, welcome back to my YouTube channel. ಬುಕ್ಕ ಮಾತೆನ್ ಚಲೋರ್ತುಲೆ ಅಂಚೂರು ಚೆತ್ತಿತ್ತೆ ಅದು ಬೆಗರ್ದು ಪೋಯ ವಾರ ಕರೆಂಟ್ ಪೋಂಡು ಚಿತ್ತುಲೆ ಒಂಚೂರು ಬಂಜಿ ಬೇನೆ ಅದು ಅದು ಕುಚ್ಚು ಬಂಜಿ ಬೇನೆ ಕಮ್ಮಿ ಆಯ್ತು ಜನ ಪರ್ತಿಗೆ ಪೋಡ ಅದು ಪೋಡು ಚಾದ ಬುಕ್ಕ ಚಲ್ಲ ರೆಡಿ ಕಲೆ ಉಂತೊಂದೆ ಅಂಚೆನೆ ದೊಡ್ಡ ಪೋಯರು ತುಲೆ ಕೋಡೆ ದೊಡ್ಡ ಪೋಯಿನೆ ಆಯ್ತಾರ ಅಮ್ಮ ಕೊಣದು ಬುಡಿಯರು ಚಿತ್ತ ಬೋರ ಒಂದುಂಡು ಬತ್ತಲೆ ಕಡೆ ಬೋರ ಉಂಟು ನಮಗ ಆರಣ ಪಾತೆರದ ಪೂರ ಎತ್ತೀರು ಅಂಚಿತ ಒಂಥರ ಪೂರ ಪೂರ ಅಂತುಂಡು ರಾತ್ರಿ ಪೂರ ತುಲಾರ್ ಕೋಟೆ ಕಾಂಡೆನೆ ಪೋಯರು ಒಂಥರ ಉಂಡಿಲ್ಲ ಬೋಜರ ಬೊಬ್ಬೆ ಬಾಡೊಂದು ಖುಷಿ ಅವಂತುಂಡು ಅಂಚೆನೆ ಚಿತ್ತಾರ ಪೋಯೇತ ಪೋಯ್ ಬೊಕ ಬೇಚಾರ ಉಂಡು ಇಲ್ಲಾಗ ಏತವ್ರು ಕಾಂಡೆ ಪೋತರಿಗೆ ಮಧ್ಯಾಹ್ನ ತೆರಿಗೆ ಅಂಚಾಯ್ತೆ ಬಲಿ ನಮ್ಮ ಮುಲ್ಪ ಎತ್ತರ ಎದುರು ಒಂಜಿ ತಾರದೆ ಮರಿತೇನತೆ ಅವೇನು ಕಟ್ ಮಂತೇರು ಅವು ಪಂಡ ಚೂರು ದಾಲ ತಾರೆ ಬೆಜ್ಜಿಗೆ ತೊಂದರೆ ಪೊಟ್ಟು ಪಂಡಂತೀರಿ ಹಿಂಗೆ ಕಾತು ಗೊತ್ತಿದೆ ಅದನ್ನು ಅವಳಿತ್ತೇನೆ ನಾನು ಕೋಡೆ ಬಂದಾಗ ಕಟ್ ಮಂತಿತ್ತೇರು ತಾರಾಯಿ ಮರ ಅಂಚದ ಕಟ್ ಅದನ್ನು ಬುಕ್ಕ ಮಾತಾದಲ್ಲ ತಾರ ಇತ್ತೇರು ತಾರ ಇತ್ತದ ಮಡ ಬತ್ತಿತ್ತೇವೆ ಅಂತೀನಿ ತುಷ್ಪ ಬಲಿ ತುಲೆ ಪೂರ ಮಡಲ ಮೂರು ಮೂರು ಬಾರ್ದೇರು ತುಲೆ ಮುಲ್ಪದ ಕಟ್ ಮಂತೀನಿ ಕಟ್ ಮಂತಿ ಮೊಬೈಲ್ ತುಲೆ ಮೂರು ಪೂರ ಪಾಡ್ದೇರು ಮಡಲ್ ಪೂರ ಪಾಡ್ದೇರು ತುಣ್ಣು ಮಡಲ್ ತುಲೆ ಕೋರ್ಲೆಗ್ ಜಾಗಿಚ್ಚಿ ಪೂರ ಕಟ್ ಮಂತಿತ್ತು ಮೂಲು ಪಾಡ್ತೀರಿ ಫುಲ್ ಒಂದು ಮಡಲ್ ಪೂರ ಮಡಲ್ ಕೆಲವುದಿತ್ತು ಕಟ್ ಮಂತದ್ದು ಇವ್ರು ತೇರ್ಲೆಗಲ ಪುರ್ಸತಿ ಜಂಚದ ಆಚಿತ್ತು ಎಲ್ಲ ನನ್ನ ಚಿನ್ನಕ್ಕ ಕಟ್ ಮಂತ್ ಅಂತೀರ ಅವು ಪಂಡ ಮೈಪ್ ಮನ್ಪರಪ್ಪುಂಡ ಬೆಡ್ ಉಂಟು ಪಜ್ಜಿ ಪಜ್ಜಿ ಮಾಡಲು ಮೈ ಬಂದ್ರೆ ಶೋಕ್ ಆಪುಂಡು ಬೆಡ್ ಮಡಲ ಐಕೋಸ್ಕರ ದೀತೀನಿ ಬುಕ್ ಕೆಲವುದೇನು ಪಜ್ಜು ನಾವೇನು ಪೂರ ಕೊದುಮ್ಮಣ್ಣು ಪೂರ ನುಂಗೆರೆ ಪಾಡೋಡು ಬುಕ್ಕ ನಮ್ಮ ಕಾಪುಂಡು ಎಡ್ಡೆ ದುಂಬತ್ತಂಡ ನಮಕ್ ಬೆಂದ್ರಗು ಪೂರ ಆಪುಂಡು ಐಕೋಸ್ಕರ ದೀತ ಈ ತಲ್ಪ ಒಂಜಿ ಮಡಲ್ ಪಾಡಿನ ಕಾರಣ ಅಂದು ಇಜ್ಜಿ ದಾದಪ್ಪ ಐಕ್ಲೆ ಕೋರ್ಲೆಗೆ ಜಾಗಿತ್ತು ತುಲೆ ಎಂಗ್ಲ ತರಪಲ್ ಕಟ್ಟದಿತ್ತ ಮುಲ್ಪ ಏರೆಗು ತೋಜಿನ ಇದು ಕುಂಟಾಗ್ತೇನೆ ಅವಳ ಕಟ್ಟು ಬಂತೀರಿ ತುಲ ಮೆಂತ ಪಾಡ್ರೆ ನಕ್ಕಂಗಪ್ಪ ಮಕ್ಕ ಬೈದಿನಿ ಚಾಲು ಒಂದು ಇಪ್ಪುನಿ ನೀರು ಬಿಡ್ದು ತುಲೆ ಅಂತಲೆ ಅದು ಬೋತುಡು ಫುಲ್ ತೋಚು ರೋಡು ತುತ್ತಿನ ತಾರದಿದ್ದೇನೆ ಐತರದಿದ್ದರು ಎತ್ತರ ತುಲೆಗೆ ಒಂದೆಲ್ಲ ಪೊಲ್ತುತ್ತೇರಿಗೆ ಅಪ್ಪ ಫುಲ್ ಐತಿ ಏ ಕೂರ್ಲು ತುಲೆಗೆ ಒಂಚೂರು ದೊಡ್ಡ ಇಜ್ಜದ ಕಾಣುತ್ತೆ ತುಯ್ಯರಲ್ಲ ಇರಲಿ ಪೂರ ಪೋಂದು ತುಲೆ ದೊಡ್ಡ ಈಗ ನಾನು ಬಿಡು ಅಂತೇರಿ ತುದಿಲ್ಲ ಅಪ್ಪಣೆ ಪೋಲೆ ದಾರದೇ ಇದೆ ಪೂರ ಇದೆ ರೀ. ತುಲೆ ಒಂಜಿ ತರ್ಫಲ್ ಕಟ್ಟರೆ ಏತ್ ಬಂಗ ತುಲೆಗೆ ಆಣಿ ಕಟ್ಟಿದ್ರೆ ಅಕ್ಕ ಈ ತಕ್ಕ ಕಾಪುದಿತ್ತೆ ನಮ್ಮ ಪೋಪನೆ ಅಂಚಾದ ಮುಪ್ಪ ತುಲೆ ಬಾರಿ ಮಾಡಲ ಅವಳೆ ಏತು ತುಲೆ ಚೂರೆ ಜಾಗ ಪಡೆ ತಿರ್ತು ಚೂರು ತರ್ತ ತಿರ್ತು ಟಿಂಪ ಬೂರ್ವ ಇತ್ತವರ ಚಿಣ್ಣುಗಾಯ್ದಿತ್ತೆ ಹಿಂಗೆ ಕಾರ್ ಅಡಕೊಂಡು ಕೋಡಿ ಅಕ್ಕ ಅಮ್ಮ ಏ ಬಂಗ ಅಲ್ಲ ಬೋ ಅಜ್ಜ ತುಲೆ ಮೂಳು ಚೂರು ಪಡೆ ಜಸ್ಟ್ ಪುಣೆ ಉಂಡು ಕಟ್ಟೋಣ ಅಕ್ಕ ಕಟ್ಟು ಕಟ್ಟು ಏನು ಕುಂಬುಯಾ എനിക്ക് പൊടിയാ ശിബിര പൊടിയാ 10 ದಿನ ಕಟ್ಟಲು ಬೂರ್ತಿನವರ ಕೈಯೊಂದು ಹೊರ ಹೋಗಿದಾಪಣೆ ತಿರ್ತು ಅಲ್ಪ ಚೂರೇ ಗ್ಯಾಪ್ ಮತ್ತೆ ಕಟ್ಟು ಯಾವ ಕುಂಬಾವು. ಯಾವ ಕಟ್ಲೆ ಯಾರ ಓಡ್ರಿಯಾ ಪೈಪುರಿ ಸರ್ಪ ಪಡಿತು ಎಂದು ಮಾತ್ರ ಸಮಯ ಇದ್ದಿದ್ದು ದುಂಬುದ ಸಮಯ ಇತ್ತು ಅಡ್ಡಾಡ ಪಡಿತಿಡು ಎಡ್ಡೆ ಗಾಳಿ ಮನೆ ಪರಿದು ಪೋವ ನಂಚ ಕುಂಬಾತಿಡು ತುಲೆಗೆ ಅಂತಿಲ್ಲ ನಾವು ಕುಂಟಾಡ್ದಂಗೆ ತೋಜಿನ ಮುರ್ಚಿ ಬಂದು ನಿಂಚಿತ್ತಿರ ರೋಡಿಗೆ ಐಕ್ಕೋಸ್ಕರ ಬುಕ್ಕದಾದ ಪಂಡ ತುಲೆಂದು ಬೇಸಪ್ಪದ ಮರಟ್ಟೆ ಅಂದು ಇತ್ತು ತೋಜರು ಪಕ್ಕಿದ ಗೂಡು ತುಲೆ ಏತ್ತು ಶೂ ಕಟ್ಟದ ದೆಪ್ಪ ಸೂಕದ ಪಕ್ಕಿದ ಗೂಡು ತುಲೆ ಬೂರ್ದು ಅಂದೆ ನಗಣತ್ ಮನ್ಪುಣಗಣ ಗೊತ್ತಿದ್ದಿ ದಾರ ಇದೆ ಪುಣಗಣ ಅದು ಬೂರ್ದಿತ್ತೇನೆ ಮುಲ್ಪ ಪಾಪ ಅವಳು ಇಂಚು ಕಟ್ಟುದಂತುಲೆ ಐತು ಕಟ್ಟುದೇನೆ ಫಸ್ಟ್ ಮುಂದೆ ಪೂರ ಪಾಡ್ದು ಅವು ಇಂಚ ಗ್ರೇಟ್ ಮಾತ್ರ ಕಟ್ಟುತ್ತಂತು ಪಾಪಕ್ಕಿದ ಗೊತ್ತಿಜ್ಜಿ ಪಾಪ ತೀರ್ತು ಬೂರ್ದು ನೈಕೆ ಬೇಚಾರ ಆಯ್ತು ಇಲ್ಲಿ ಪೋಯಿನ ಬಂಟ ತುಲೆಗೆ ಎಂಚ ಕಟ್ಟುದನ ಆಯ್ತು ಅಂಚೆ ಆವಳಿ ಅವಳ ಎಂಚ ಮುಲಿ ಪೂರ ಕಮ್ತದ ಪಾಡ್ದು ಕಟ್ಟು ಪೂರ ನಮಗೆ ಸಮತೆ ಬಲ್ಲಿ ಹಸು ಕಟ್ಟದುಂಡು ಪಾಪೆ ಗೊರಪೆಚಾರ ಅಂದೆ ಒಯ್ತನ ಗೊತ್ತಿಜೆ ಎಲ್ಲಿ ಪಕ್ಕಿದ ಮೀನು ಅದು ಪೋಡು ತಿರ್ತಿತ್ತು ನೆಟ್ಟಿತ್ತು ತೋಜುಡು ಬೇಸಪ್ಪುಡ ಎಲ್ಲ ತೂತಿಜೆ ಅದು ತಾರನ ಮರ ಗೊತ್ತಿಜ್ಜಿ ತಿರ್ತು ಬುಡ್ದು ಬೋತುಂಡು ಪಾಪ ಎಷ್ಟು ಕಟ್ಟದಿಂದುಲೆಗೆ ಮುಲ್ಪ ಮುಳಿ ತಲೆಕಾದು ಮುಲ್ಪ ಪೊರಗಿಟ್ಟು ಏತು ದಪ್ಪ ಉಂಡು ಒಂಚೂರು ಒಂದು ಗುಂಡಿಂದು ದೀದು ಬುಡ್ಕ ನಾನು ಅಂದಾಯ ಅದಕ್ಕೆ ಹೇಳಿ ಚೆನ್ನೀರು ಜಿಂಜಿನ ಮುಲ್ಪ ಬೇಲೆ ನೀರೇ ಪೋಪುಜಿ ಮುಲ್ಪ ಬ್ಲಾಕ್ ಅದು ಪಿಜ್ಜಿನು ಎತ್ಲಾ ಉಂಡು ಏನಕ್ಕೆ ಓಲು ಅಂತೀರ ಪಿಜ್ಜಿನು ಬೋಡೇನಾತುಂಡು ಓಲು ಪಲ್ಲ ಪಿಜ್ಜಿನಿ ಎಂಚು ತುಚ್ಚುನು ಗೊತ್ತು ನಾವುಲ ಮೆಲ್ಲಲತ್ತು ಮಸ್ತ್ ತುಚ್ಚುಂಡು ಆಣುತು ಏ ತುಂಡು ಯಪ್ಪೋ ಏನ ಕಾರ್ ಪೂರ ಪೊಳಿದುಕೊಂಡು ಲೈಕ್ ನೀರು ಜಿಂಜಾಂಗ್ ನೀರು ಜಾಗ ಒಂಜಿ ಪೋಯಿಂದು ಕಪ್ಪು ಬೇಲೆ ಉಂಡು ಉಂಟಾರ್ದೇರುಂಡು ಉಂಟಾರ್ದು ಬರೋದು ಹೊಸ್ತೆ ಸರ್ಪ ಪಾಡ್ದಿಕ್ಕ ಅಂದು ಒಂಜಿ ಬಕೆಟ್ಗೆ ಸರ್ಪ ಪಾಡ್ದ ಕುಂಟುಂಡು ಅಂತ ಪಾಡ್ದಿಕ್ಕ ಅಂದು ಪಾಸ್ ನನಗೆ ಗಡ್ಡೆ ಬೆಳಗ್ಗೆ ಎಲ್ಲ ಕುಂಟು ಅಮ್ಮನ ಕೂಡ ಬೆಕ್ಕದಿತ್ತ ಬೆಕ್ಕದ ಪಾಂಡು ಪಂಡ ಆಯ್ತು ಬರ್ಸ ಯಾಪ ಬರ್ಪುಂಡು ಪಂಡ್ರೆ ಆಪುಜಿ ನುಂಗುಜಿ ಮೂರಿಂದ ಕುಂಟು ಲಂಚದ ಬುಕ್ ಕಾಂಡ ಬೇಗ ಮಸ್ತ್ ಬೇಗ ಕೊಡ ಕುಂಟು ಮಸ್ತ್ ಉಂಡು ನಮ್ಮಲ್ಪ ಮಸ್ತ್ ಚೆನ್ನಲತ್ತ ಹಾಗೆ ಕುಂಟು ಮಸ್ತ್ ಉಪ್ಪುಂಡು ಅವೇನೇ ಅರ್ಧೊಂದು ಕುಳ್ಳೋಡು ಹಾಪುಂಡು ಬೇತೆ ಬೇಲೆಲ್ಲ ಮಣ್ಪೇರ ಆಪುಜಿ ಅಲ್ಲ ಪೂರ ಅಡಿಪೇರ ಆಪುಜಿ ಬುಕ್ಕ ಲೇಟ್ಲ ಹಾಪುಂಡು ಪಿದಾಂಡಿಗೆ ಟಿಫಿನ್ ಪೂರ ಜಿಂಜರ ಆಪುಜಿ ಚಾಲ ಪರ್ರ ಆಪುಜಿ ಅಂಚೆರ ಪೋಡ ಹಾಪುಂಡು ಅದಕ್ಕೋಸ್ಕರ ಬಯ್ಯನರ್ದು ಪಂಡ ಕಾಂಡ ಚೂರು ಲೇಟ್ಲ ಹಾಕೊಳ್ಳಿ ಚೂರು ನಿದ್ರಳ ಹಾಪುಂಡು ಬುಕ್ಕ ಒಂಜಿ ಚೂರು ಬೇಲೆಲ್ಲ ಹಾಪುಂಡು ಲೇದ ಪಂಡದ ಐಕ್ಕೋಸ್ಕರ ನಾನು ತರ್ದು ಪಾಡುನಿ ಚೂರು ತರ್ದು ಪಾಡುಂಡು ಆ ನೀರು ಪೂರ ಜಿಂಜದ ಯಾವ್ದನ ಮಣಿಜ್ಜಿ ಮಾರಿ ಎತ್ತು ಪಾಂಡು ಸರಿ ಯಾವ್ದಿಜ್ಜಿ ಚಕ್ ಬನ್ನಿ ಮುಳ್ಪಡ್ದ ರಡ್ಡು ಗರಿಕೊಂಡು ತಿರುಗಿಂದು ಮಡಲ ಅಂಚಾರ ಮೈ ಪಾಂಡಿಗೆ ಮೂಜಿ ಗರಿತ ಇಂಚಿತ್ತು ನಮ್ಮ ಆಚಿತ್ತು ನಮ್ಮ ಮಣ್ಪೋಡು ಚಪ್ಪಡು ಅಂಚೆ ಈ ವಿಡಿಯೋನು ಇಡಂಡು ಮನ್ಸಲ್ದ ಪಂಡ ತುಲೆ ಚೂರು ಕತ್ತಲ ಅಂದು ಬತ್ತನು ಚೂರು ಅಡಿಪೇರ ಪೂರ ಉಂಡು ಅಂಚೆ ಬೇಲೆ ಆಯ್ತು ಅಂಚೆ ಬೇಗ ಬೇಗ ಬೇಲೆ ಅಂಪಡ ಅಂಚೆ ನಿಕ್ಲೆಗಳು ವಿಡಿಯೋ ಇಷ್ಟ please subscribe like ಇಷ್ಟ ಬಾಯ್.